ಏರ್ನ ಮದಿಗೆ ಮೆನ್ನಿಕ್ಲೆಗೆ ಎಲ್ಲ ಗೊತ್ತಾಪ್ನವು ಸೀಕ್ರೆಟ್. ಆನಾಗ್ಲಿ ಮೊನ್ನಾಗಿ ಬೇರೆ ಮದುವೆ. ಗಲಾಟೆ ಅಂತಂದಿಲ್ಲ ನಾ ಪೀರೆ ಕೊರೊಂದು ಅಮ್ಮ. Thank you one. Thank you. ಯಾನ್ ಕೊರ್ನ ಪೀರೆ ತುಂಡ ತುಂಡ ಅರವಲ್ಲಿ ಈ ತುಂಡ ಜಾನ್ ಹೊಸ ಚಪ್ಪಲ್ನಿ ದೆತ್ತೊಂದುಲ್ಲ ನೆತ್ ಬಾಸ್ಕೆಟ್. ಯಾನೊಂದು ಮೀಶೋಡ್ ದೆತ್ತೊಂದಿನಿ, ಶೋಕಿಜ್ಜ? Hi guys, welcome back to my YouTube channel. ಇನಿ ಎಂಕ್ಲೆ ಏಪಲ್ ಅಂದ್ರೆ ಆಯ್ತಾ? ಆ ಜಾನಾನಂದ್ಲಲ್ಲ ಕಡೆ ಬತ್ತು ಫಸ್ಟ್ ನಿಕ್ಲು ಈಲ ರಂಜನ ಸೇರ್ದು ಕಜಾವ್ ವೆಜ್ಜಿಲ್ಲ ಎಂದು. ಅಂದ. ನಿಕ್ಲು ಅವೇನಂಜಿ ಬೇಲೆ ಅನ್ಸ್ಲಿತ್ರ ಜನ ಸೇರ್ದು. ಅಂಚ ಇನಿ ಎಂಕ್ಲೆ ದೂರ ಪೋಂದುಲ್ಲ ಪಂಡ ಸಿದ್ಧಾರ್ಥಗೆ ಪೋಂದುಲ್ಲ. ಎಂಕ್ ಫ್ಯಾನ್ಸ್ ಇಡ್ಕೆಲ್ಲ ಒಂಜಿ ಐಟಮ್ ಆವಡಿತ್ತಂಡು ದಾದ ಪಂಡ ಎಲ್ಲ ಒಂಜಿ ಮದಿಮೆ ಬೇರುಂಡು, ಐಕ್ ರೆಡಿ ಆವಡತ್ತ. ಇನ್ನು ಕತ್ತಲೆ ರೆಡಿ ಆದ್ ಕುಲ್ಯ. ಅಂಚ ಬ್ಲೌಸ್ ಪೊಲ್ಲಾರ ಒಂಜಿ ಕೊರ್ತೆ ಸಾರಿ ಸಾರಿದ. ಅಂಚ ಆಯ್ನ ಕನೋಡು ಎಲ್ಲ ಸಾರಿ. ಅಂಚ ಏರ್ನ ಮದಿಗೆ ಮೆನ್ನಿಕ್ಲೆಗೆ ಎಲ್ಲ ಗೊತ್ತಾಪ್ನವು ಸೀಕ್ರೆಟ್. ಆನಾಗ್ಲಿ ಮೊನ್ನಾಗಿ ಬೇರೆ ಮದುವೆ. ನಿಕ್ಕಿದಾದ ಫ್ಯಾನ್ಸಿ ಇರ್ತದೆ ತಂಡ್ರೆ ಆ ಅಮ್ಮನ ಕರಿಮಣಿ ಫಾಲ್ಸ್. ಮದುವೆ ಮಾರೇಜ್. ಮದಿಮೆ ಮ್ಯಾರೇಜ್ ಅಲ್ಲ, ಎಕ್ಸಾಮ್ ಆತನವೇ ವಾ ಜಾಲಿ ತೆಲ್ತೊಂದೆಪ್ಪು ನಿತ್ತೆ ಮುರಾನಿ ಮನೊಂದಿತ್ತಲು ಎಂಕದ ಎಕ್ಸಾಮ್ ಆಡು ಬೊಕ್ಕ ಜಾಲಿ ಯಾನು. ಖಾಲಿ ಖಾಲಿ ತುಲ ಎಲ್ಲ ಖಾಲಿ ಹಾಕೊಂಡು ಪೂರ. ಎಕಡೆ ಪೇಂಟೆ ಹೋತಾಲು. ಪಾನ. ಯಾನ್ ಎಕ ಎಕಡೆ ಫೇರ್ ಇತ್ತೆ ಬೊಕ್ಕ ಹೋಯ್ಚಿ. ಯಾನಿಗೆ ಕಾಲ್ ಅನ್ಪೇಂಡಿ ಬೊಕ್ಕ ಶೂ ಸಿಕ್ಕತ್ತಿ. ಎಂಕದ ತೊಂಡೆ ಸುಮಾರು ನಾನು ಒಂಜೊಂಜಿ ಮರಪು ನಾನು ನಿಂದ ಪಾತೇರು. ಬಾತೇರ್ನ ಈಯೆ ಬಾತೇರ್ನ ಐಕ್ಕೆ ಮಣ್ಣಗೆ ಮಣ್ಣ ವಸ್ ಮಣಿ ತಿಜಾರ್ ಬಾತೇರು ಬೊಕ್ಕ ಬಾತೇರು ಸ್ಟಾರ್ಟ್ ಮಾಡ್ತಾರೆ. ಬರೆದ್ಯೋ ನೋಡತಾ. ಕೆಬಿಟ್ ಅಮ್ಮ ಕೆಬಿಟ್ ಬರಲ್ಲ. ಜನನಿ ತಾರು ಗಲಾಟೆ ಅಂತಂದಿಲ್ಲ ಗೈಸ್. ಹೋದ್ ಬತ್ತ ಆಜಿ ಆಜಿ ಅರೆ ಒಂದು ಹತ್ತನತ ಆಜಿ ಕಾಲ ಊರ ಬತ್ತೊಂದು ಹತ್ತೆ ಅವಳು ಅಂಗಡಿ ಚೊರೆ ಅಟ್ಟ ಅಂತಾಳೆ ನೀನೆಕ್ಕ ಏನ ಪಾಲಿಶ್ ಮಂತಿ ಜೇರಿಗೆ ಹೆಂಚಿ ನನ್ನ ಅಂಚ ಅವಳಂತೆ ಚೊರೆ ಕಟ್ಟದು ಒಂಚ ಎಂತದ್ದು ಬತ್ತ ಅದಕ್ಕೆ ಬ್ಲೌಸ್ ಪೂರ ಬತ್ತೊಂಬತ್ತೆ ಹೋದು. ಅದಕ್ಕೆ ಫ್ಯಾನ್ಸಿ ಹಿಡ್ದ ಅದ ಕಾಜು ಒಂಜಿ ಕುದಾಲಿಜಿ ಬೊಕ್ಕ ತೂಕ ನಿಕ್ಲೆ ಎನ್ನ ಎಲ್ಲ ಪಿದಾರ್ಥ ಬೇರೆ ಬಲ ನಾನು ಜಿನ್ನಲ ಬಾರಿ ಪಂದು ಈ ವಿದಾಡ್ ಪಂಡ ಅಯ್ನ ಏ ಒನ್ ಪತ ಯಾನ್ ಕಣ್ಣು ಮುಚ್ಚೊಂದು ಓಡಿಜ ಇಲ್ಲಡೆ ಎತ್ತನ ರಾತ್ರಿ ಹಾಕೊಂಡ ನಾ ಪೀರೆ ಕೊರೊಂದು ಅಮ್ಮ. Thank you one. Thank you. ಪೀರೆ. ಪುಟ್ಟಿಯಕ್ಕ ಪೀರ ತಗೊಂಡು. ಪೀರೆ ಖರ್ಚು ಪೂಜಾ ಮಲ್ಲಿಗೆ ಬರದಿತ್ತು. ಓಲಾತ ಮಲ್ಲಿಗೆ ಇರುದು. ನಿಕ್ಕೂಡ ಮಲ್ಲಿಗೆ ಉಂಟು. ಪರಿಮಳ ಹಾಕೊಂಡು. ಬಾಯ್. ಬಾಯ್ ಬಾಯ್, ಗುಡ್ ನೈಟ್. ಎಲ್ಲ ತಿಕ್ ಗುಡ್ ನೈಟ್ ಓಡಮ್ಮ. ಸಾಧಾರಣ. ಆಲೊಂದು ಏತು ತೆಲ್ತಾಲ್ ಬಣ್ಣರ ಅಲ್ಲಿ ನೀ ಬುಲಿಪೋಲ ಅಂದು. ಯಾನ್ ಸ್ಟೋರಿ ಬರೋಣ. ಈ ಫಸ್ಟ್ ಒನ್. ಸ್ಟೋರಿ ಬರೋಣ. ಒನ್. ಹೊಡ್ತೀನಿ ಮರ್ಯಾದೆ ಬೋಂಡಪ್ಪ ಎಂಕು ಮರ್ಯಾದೆ ಮರ್ಯಾದೆ. ಈ ವೈಟೇ ಒಪ್ಪ ನನ್ನ ಬೂರೊಂದು ಲಕ್ಕೊಂದು ಬೋಚಿ ಪೀರೆ ತುಂಡವು ಯಾನ್ ಕೊರ್ನ ಪೀರೆ ತುಂಡ ತುಂಡ ಅರವಲ್ಲಿ ಈ ತುಂಡ ಬಲ್ಲಿ. ಬಾಯ್. ಈ ಬತ್ತಣ್ಣೆ ನಾವು ಲಿಫ್ಟಿಗೆ ಮುಂಡೋಳೆಪ್ಪು ಗೈಸ್. ಫ್ಯಾನ್ಸ್ ಹಿಡ್ದು ಎಲ್ಲ ಗೋಡೈನ ಐಟಮ್ ಕೆಲವು ಕನ್ನಡ ತೂಪವೆನಿಕ್ಲೆಗ್ ಉಂದು ಮೇಕಪ್ ಬ್ಲೆಂಡರ್ ಪಂಡ ಎಂಕ್ ಪ್ರಮೋಷನ್ ವೀಡಿಯೋ ಮನ್ಪುನ ಬೋಡಾಪುಂಡು. ಮೇಕಪ್ ದ ಪೂರ ಉಂಡತ ಎಂಚ ನೆಟ್ ಮೂಜಿನ ಉಂಡು ಬೊಕ್ಕ ಉಂಡು ಪಂಚದಾರ ದಾಲ ನೀತಿ ಸೇಮ್ ಅಯ್ಯೊಂದು ಒಂಜಿ ಸ್ಪಾಂಜ್ ದ ಲೆಕ್ಕ ಯೂಸ್ ಆಪುನುಂದೇ ತಂದೆ ತೂಕ ಯೂಸ್ ಆವು. ಚಿಂಟಿಗೊಂಜಿ ಬಾಲ್. ಚಿಂಟಿ ಯವ್ವ ನಿಕ್ಕವಾ ಬೊಕೊಂಜಿ ಎಲ್ಯ ಪೌಚ್ ಇಂದು ಪರ್ಸ್ ಎಲ್ಯ ಗೊತ್ತಾಂಡಿ ಇಂಚ ನೆಟ್ ಕಾಸ್ತಿ ಏರಪಣೆ ಎಂಕ್ ಎಲ್ಯ ಮಸ್ತ್ ಇಷ್ಟ. ಉಂಡು ಕ್ಯೂಟ್ ಉಂಟು, ಕ್ಯೂಟ್ ಕ್ಯೂಟ್ ಗೊಂಬೆದ. ಐದು ಬೊಕ್ಕ ಒಂದು ಮೆಹಂದಿಗೆ ಅವಳು ಮೆಹಂದಿ ಫುಲ್ಲು ತಿಕ್ಕೊಂಡು ಇಂಚ ಕೈಕ್ ದಿಯರೆ ಐಕೇತ್ 30 ರೂಪಾಯಿ ಅದಾನ ನೆಕ್ಕೇತ್ 10 ರೂಪಾಯಿ 5 ರೂಪಾಯಿ ತಗೋತಿಜಿ ಒಂದು ಒಂಜಿ ಹಚ್ಚಿದೆ ತೊನಿ ಚಾಪುನ್ ತೂಕ ಬಂದು ಐದು ಬೊಕ್ಕ ಬ್ಯಾಂಗಲ್ಸ್ ಏನ್ ಪಂದಿತ್ತೇತ ಬ್ಯಾಂಗಲ್ಸ್ ಒಂದು ಸಿಲ್ವರ್ ಐನಿ ಯಾವ ಪಂದು ಈ ಕೈಗೆ ಮಾತ್ರ ಈ ಕೈಗೆ ವಾಚ್ ಪಾಡ್ವೆ ಐಕ್ ಈ ಬ್ಯಾಂಗಲ್ಸ್ ಈ ಬ್ಯಾಂಗಲ್ಸ್ ತಗೊಂಡೆ ಶೋಕುಂಡತ ಇಂದು ಖಾಲಿ ಈತೆ ಇತ್ತೀನಿ ಬೊಕ್ಕ ಗೋಲ್ಡ್ ಉಡಿತ್ತನ ಅವು ಬೊರ್ಚಿತ್ತನ ಇಂಕ್ ಇಂಚಿನ ಹೊಡಿತನ ಐದು ಬೊಕ್ಕ ಒಂಜಿ ಮೆಹಂದಿ ಮಿರ್ಚಿ ಬೇಗ ಮಾಪುನ ಕೊಂಚ ಪಿನ್ ಪಿನ್ ಏತಿತ್ತನಲ ಆವಚಿ ಐದು ಬೊಕ್ಕ ನೈಲ್ ಪಾಲಿಶ್ ನೆಕ್ಕೇತ್ ಮಾರೆ ನೈಲ್ ಪಾಲಿಶ್ 50 ರೂಪಾಯಿ ಇಂಚಿನ ಎಡ್ಡೆ ಬಂದಿರಿ ಆ್ಯಂಡ್ ಡ್ಯಾಸ್ಲಾರ್ದೆ ತೊನ್ನಿ ಎಪ್ಪಲ ಏನ್ ಜಾಸ್ತಿ ಇಂದುವೆ ಯೂಸ್ ಮಾಡ್ತೀನಿ ತುಲೆ ಕಲರ್ they ಬಂಡೆ ಒಂಜಿ ಮಾತ್ರ ಏನ ಕೈಗೆ ಶೋಕ್ ತೋಜುನು ಬೊಕ್ಕ ಬಾಕಿದ ಕಲರ್ ಎಡ್ಡೆ ತೋಜುಜಿ ಐಕ್ ಇಂದುವೆ ಏನ್ ಜಾಸ್ತಿ ಇತ್ತು ಅವು ಸಾರಿಗ್ಲ ಮ್ಯಾಚ್ ಆಪುಂಡು ಮಾತ್ರ ಎಂಕ್ ಸಾರಿ ಉಂಡತೆ ಮಸ್ತ್ ಇಷ್ಟ ಆತನ ನಿಕ್ಲೆಗ್ಲ ಇಷ್ಟ ಆಪುಂಡು ತೂಲೆ ತುತ್ತುದಾನಾಗ ಇಷ್ಟ ಅವು ಬೊಕ್ಕೊಂಜಿ ಐಲೈನರ್ ಉಂಡು ಯಾನ್ ಐಲೈನರ್ ದೆತೊಂದು ಕಾಲೇಜ್ ದೆತೊಂದಿನಿ ಒಂಜಿ ರಡ್ಡ್ ವರ್ಷ ಆಂಡ್ ಐಲೈನರ್ ದೆತೊಂದು ಅಂದ್ ಜನ ಉಂತಲ್ ಈ first time eyeliner ದೆತೊಂದಿನಿ ಎಂಡ ಇಜ್ಜಾನ ಐಲೈನರ್ ದಾಬಾನ ಕಾಜಲ್ ಪಾಡೊಂತೆ ಅಂದು ಮಾತ ಇತ್ತೆ ಪಾಡ್ಜೆನೆ ಐಕ್ ಒಂಜಿ ದೆತೊಂದೆ ಬೋಡಾಪುಂಡು ಏಪ ಆಂಡಲ ತೂಲೆ ಯಾನ್ ಮೈಕ್ ದೆತೊಂದು ಯೂಸ್ ಮಂತೊಂದುಲ್ಲೆ ಎಂಚ ಶೋಕ್ ಕೇಂಡ ಪನ್ನೆ ಇಜ್ಜಿಂಡ ಅವು ಪಿದೈದ ನಾಯ್ಸ್ ಗಾಳಿ ಪೂರ ನಿಕ್ಲೆ ಕೇಂಡು ಅವು ದಾದ ಸೌಂಡು ಉಂದು ಕೇನೊಂದು ಇಪ್ಪರ್ ನಿಕ್ಲೆ ಕಮೆಂಟ್ ಐಕೋಸ್ಕರ ಮೈಕ್ ದೆತೊಂದಿನಿ ಯಾನು ಈತೆ ದೆತೊಂದಿನಿ ಈತೆ ಕೇತ್ ಗೊತ್ತುಂಡೆ 350 ಆಂಡ್ ಈತ್ ಬಗೆಕ್ ಸಾರಿ ಆತ ಸಾರಿ ಬ್ಲೌಸ್ ಪೊಲ್ಲದ ಕನದಿ ತೂಲೆ ಈ ಬ್ಲೌಸ್ ಉಂದೆಕ್ ದಾದ ಪನ್ಪೆರ್ ನೆಕ್ ದಾದ ವೆಲ್ವೆಟ್ ಈ blouse material velvet ದಾದನ ಪನ್ಪೆರ್ ಅದು ಪೋಡು ಅಂದ್ ವೆಲ್ವೆಟ್ ಪಂಡ ವೇರ್ ಮಂತುದಾನ ನಿಕ್ಲೆ ಗೊತ್ತಾವು ಒಂದು ಫ್ರಂಟ್ ಏನ ಗೊತ್ತುಂಡೆ ಸ್ಕ್ವೇರ್ ಐದಕ್ಕ ಬ್ಯಾಕ್ ಲಂಚನೆ ಸ್ಕ್ವೇರ್ ಎಂಡ ಪಂಡ back round shape ಪೊಲ್ಲ ಉಂತೆ ಅವೇ ಜಾಸ್ತಿ ಇಪ್ಪುನೆ ಐಕೆ ಅಂಚೂರು ಚೇಂಜ್ ಇಪ್ಪಡ್ ಪಂದ್ ಇಂಚ ಪೊಲ್ಲದಿನಿ ಶೋಕಾತುಂಡು ಬ್ಲೌಸ್ ಐತ ಬ್ಲೌಸ್ ಆಂಡ ಐಕೊಂಜಿ ಸಾರಿ ಎಂಕ್ ಇಷ್ಟ ಆಂಡ್ ಮಸ್ತ್ ಮೆಟೀರಿಯಲ್ ಲ ಎಡ್ಡೆ ಉಂಡು ಬೊಕ ಗೊತ್ತಿಜ್ಜಿ ತಿಕ್ಕೊನುವ ದಾದ ಪಂದ್ ಗೊತ್ತಿಜ್ಜಿ ಆಂಡ ಮೆಟೀರಿಯಲ್ ಎಡ್ಡೆ ಉಂಡು ಪ್ರೈಸ್ ಗ್ ತಕ್ಕ ಮಸ್ತ್ ಇಷ್ಟ ಆಂಡ್ ವೇರ್ ಮಂತುನ ತೂಲೆ ಮಸ್ತ್ ಶೋಕ್ ತೋಜೊಂದೆ ಎನ್ನುದೆ ಬೊಕ ಗೊತ್ತಿಜ್ಜಿ ಇಂತೆ ದೀಕ ಬೊಕ ಎಲ್ಲ ಕೆಲಸ ಪೂರ ಉಂಡು ಚೂರು ಕೆಲಸ ಪೂರ ಮಂತುದು ಏ ಬೊಕ ದಾದ ಪಂಡ ಎಕಡೆ ಯಾನ್ ಫ್ಲಿಪ್ಕಾರ್ಟ್ ಎಕಡೆ ಬೈದುಂಡು ಫ್ಲಿಪ್ಕಾರ್ಟ್ ಡ್ ಉಂದು ದೆತೊಂದಿತ್ತೆ ಚಪ್ಪಲ್ ಇತ್ತೆ ಪಂಡ ಎಂಕ್ ಔಟ್ ಸೈಡ್ ದೆತೊಂದು ಎನಡ ಚಪ್ಪಲ್ ಇಜ್ಜಂಡ್ ಮದಿಮೆ ಆಪುಂಡು ಹೀಲ್ಸ್ ಉಂಡು ಎಂಕ್ ಹೀಲ್ಸ್ ಪಾಡೊಂದು ಪೋಯೆರೆ ಆಪುಜಿ ಐಕೋಸ್ಕರ ಯಾನ್ ಚಪ್ಪಲ್ ದೆತೊಂದೆ ಮೂಲು ಉಂಡು ನಿಕುಲು ತೂಲೆ ಎಂಚ ಉಂಡು ಪಂಡ ಯಾನ್ ವೇರ್ ಮಂತುದು ಐಕ್ ಗೊತ್ತಾವೊಡು ಆತೆ ನೆ ಮೂಲು ಪಾಡ್ದಿಜಿ ಯಾನ್ ಪೊಸ ಚಪ್ಪಲ್ ದೆತೊಂದುಲ್ಲೆ ನೆತ್ತ್ ಬಾಸ್ಕೆಟ್ ಡ್ದು 9 ಸೈಜ್ ಉಂದು ಎಡ್ಡೆ ಉಂಡು ಬುಡ್ತಿಲೆಕ ತೋಜುಂಡು ಇಜ್ಜಿ ಉಂದು ಪ್ಯಾಚ್ ವರ್ಕ್ ಎಡ್ಡೆ ಉಂಡು ಎಂಕ್ ಹೀಲ್ಸ್ ಇಷ್ಟ ಇಜ್ಜಿ ಇಂಚಿನ ಇಷ್ಟ ಎಡ್ಡೆ ಉಂಡು S good morning ಸಾರಿ ಪೂರ ವೇರ್ ಮಂತುದು ಆಂಡ್ ಮ್ಯಾರೇಜ್ ಪೋಯೆರೆ ಅಂಚೆನೆ ನೆಕ್ಲೇಸ್ ದಾಲ ಪಾಡೊಡು ಐಕ್ ಯಾನೊಂದು ಮೀಶೋಡ್ ದೆತೊಂದಿನಿ ಶೋಕಿಜ್ಜ ಐಕ್ ಒಂಜಿ ರಿಂಗ್ ತಿಕ್ಕುದುಂಡು ಸೇಮ್ ಇಂದು ನೆಕ್ಲೇಸ್ ಉಂದು ರಿಂಗ್ ಒಟ್ಟಿಗೆ ತಿಕ್ಕುದಿನಿ ಏತ್ ಗೊತ್ತುಂಡೆ 120 ದಾನ್ನ ಉಂದು ರಡ್ಡ್ ತಿಕ್ಕುಂಡು ನಾವೊಲಿ ಅತೆ ಇಜ್ಜಿಂಡ ಔಟ್ ಸೈಡ್ ನೆಕ್ಕೆ ಒಂಜಿ 150 ಇಪ್ಪುಂಡು ರಿಂಗ್ ಲ ತಿಕ್ಕುದುಂಡು ಐತೊಟ್ಟಿಗೆ ಅವು ಡೈಮಂಡ್ ಅಂಚ ಶೋಕ್ ಉಂಡು ಮಸ್ತ್ ಶೋಕ್ ತೋಜುಂಡು ಉಂದು ಪಾರ್ಟಿ ವೇರ್ ಗ್ ಮ್ಯಾರೇಜ್ ಸಾರೀಸ್ ಪೂರೆಕ್ಲ ಶೋಕ್ ತೋಜುಂಡು ಉಂದು ಸಿಂಪಲ್ ನೆಕ್ಲೇಸ್ ನಾಲಿಗೆ ಟೈಟ್ ಆಯೆರೆ ಬಲ್ಲಿ ಬೊಕ ನಾಲಿಗೆ ಆಯ್ ಸೈವ ಬೊಕ ಇಯರಿಂಗ್ ಪಾಡೊಡು ಇಯರಿಂಗ್ ಇತ್ತೆ ನಾನೆ ಪಾಡುವೆ ದುಂಬು ದೆತೊಂದೆ ಉಂದುಲ ಮೀಶೋಡ್ದೆ ಒಂತೆ ಮ್ಯಾಚಿಂಗ್ ಆಪುಂಡು ಶೆಕೆ ಆವೊಂದುಂಡು ಮಾರ್ರೆ. ಈ ಸಾರಿ ಕ್ವಾಲಿಟಿ ಪನೋಡ ಅಂಡ ಈ ಬ್ಯಾಂಗಲ್ಸ್ ಮಾತ ತಾಗಂಡ ಅಲ್ಪ ಅಲ್ಪ ನೂಲು ಬುಡ್ಲೆಕ್ಕ ಆಪುಂಡು. ಬೊಕ್ಕ ಕ್ವಾಲಿಟಿ ಎಡ್ಡುಂಡು. ಓಲ ತಿಕೊಂಡ ಇಂಚಿನ ನೂಲು ಇಂಚ ಪರಿವು ಅತನಗ ಒಂಚೂರು ಡ್ಯಾಮೇಜ್ ಆವು. ಅಂಚ ಬೊಕ್ಕ ದಾದ ಪಂಡ ಈ ವೆಲ್ವೆಟ್ ಬ್ಲೌಸ್ ಔಟ್ ಸೈಡ್ 300 ಕೊರೊಡಾಪುಂಡು. ಮೀಶೋಡು ಸಾರಿಲ ಬ್ಲೌಸ್ಲ ಪೀಸ್ಲ ಒಟ್ಟಿಗೆ ತಿಕ್ಕಂಡತ, ಅಂಚ ವರ್ತನ್ ಪನೊಲಿ. ಬೊಕ್ಕ ಕ್ವಾಲಿಟಿ ಮಾತ್ರ ಸಾರಿ ಎಡ್ಡುಂಡು, ಬೊಕ್ಕ ಕ್ವಾಲಿಟಿ ಎಡ್ಡುಂಡು. ಅವೇ ಕಾಜಿ ತಿಕ್ಕಂಡ ಸರಿ ಉಂಡು ಅತ್ತೆ. ಇಂಚಿನ ಸಾರಿ ಅಂಚೆನೆ ಇಪ್ಪಡಿತ್ತೆ ಸದ್ಯಕ್ಕೆ ದಾಲ ಒಂದು ಮಸ್ತ್ ಶೆಕೆ ಉಂಡು. ನನ್ನ ಮೇಕಪ್ ಮಂತ್ ಪೋಂಡ ಶೋಕ್ ಅವು ಮುಲ್ಪೆ ಪೂರ ಜೊತೆ ದಾಲ ಆಪುಜಿ. ವಾಟರ್ ಪ್ರೂಫ್ ಉಂಡತೆ, ಯಾನ್ ವೀಡಿಯೋ ಮಂತಿತ್ತೆ ಫೇಸ್ ಸ್ಕ್ಯಾನ್ ಅವು ದಾಲ ಆಪುಜಿ ಉಂಡು. ಐಕ್ ಫಿಕ್ಸರ್ ಸ್ಪ್ರೇ ಮಂತ್ ದಾಲ ಆಪುಜಿ. ಎಂಟ ಬತ್ತಾಂಡು ಮದಿಮೆ ಇದ್ದಾಡ ಒಂದುಲ್ಲ ಯಾನ್. ಈ ಮದುವೆಗೆ ಮದುವೆ. ಫ್ಯಾನ್ ಪಾರ್ದೆ ಚೂರು ಮೇಕಪ್ ಮಂತ ಅವಂಗೆ. ಸ್ಟಿಕ್ಕರ್ ಇಲ್ಲ ಅಂಚೆ ಸಾಟು ಬೋಚ್. ಸರಿಯಾತಿಜಿ ಸೀರೆದು ನಾವು ಅವ್ರು ಕರೆಕ್ಷನ್ ಮಂತಂದು ಬರಿಪು ನೋಕ.